जल्दी आओ ये लेके जाओ ಮಹೇಶ ಅಲ್ಪ ಜಂಬರ್ ಉಂಡ ఇప్పుడు అంది దంపోరు ఆడితే ಅಂದೆ ತುಕೋಗೆ ಹೋಯ್ತು ಆಯ್ತಾ అరిసా ಮಾತಾಡಲೇ ತುಕೋಗೆ ತೊಂದರೆ ಇದ್ದಿ ನೋನ್ ಪೈತ ಗೋಯ್ಲುಂಡ ಓ ಶೇ ನಂದು ಇತ್ತು ನಾನು ಆಯ್ತಾ ಅವು ಅಕ್ಲೆ ಏ ಭಯನಕ್ಕೆ ಏರು ಅನ್ಕೊಂಡೆ ಇಂದಿರ పంట ಅತ್ತಲ ಪೂಜಾಕ್ಲೆ ನೀರು ಬರುವ ಮೇಟೆ అమ్మ అవుదా హిందీ తక్కుతానే ಅವು ಏನು ಊರು ತಕ್ಲೇ ಕಟ್ಬಿಟ್ಟಿರಣ್ಣೆ ಅದು ನನ್ನ ಒಳ್ಳೆ ಚಪ್ಪರ ನನ್ನೆ ಆರು ಹಿಂದಿ ತಕ್ಲೇ ಕಟ್ಬಿಡ್ನೆ ಮುಖದ ಆಯ್ತಾ ನಮ್ಮನೆ ಎಂದು ದೊಂಪ ಆಡತ್ತ ಮುಖ ಆಯ್ತಾ ನಮ್ಮನೆ ಬೇಕಲ್ಲ ಅರ್ಥ ಒಂಜಿ ಇಯರ್ಫೋನ್ ಇರ್ತಾ ಆಡೋಣ ಒಳ್ಳೆಗೆ ಬರೀ ಮಾಡಲ್ಲ ಒಳ್ಳೆಗೆ ಅದಕ್ಕೆ ನೋಡಕೊಂಡು ఏరే ఆ చెప్పారు నాన్నని ఆరు మురని ఆ సార్ అత్తకి జాగే వాతిరి దొరిపాండిది ఆరు డోంగే అనిపనే అదే ಮುಖ ಆಯ್ತಾ ಆರ್ನ ಜಂಬರ ಬೆಳ್ಳೆಪ್ಪ ఆరు ఏ తులాడేరా నెట్ కమిషన్ ಏದು ಬಂತೀರಿ ಒಂಜಿ ರೇಟ್ ಪಂತೇರು ಒಂಜಿ ಏತ್ತಂದು వచ్చి మన ఇట్టి ఏ తూలే ఆడిపోయి ఏరే గొత్తు నెక్లకి 200 300 పుదీనాకు ఒక దూర ఇదాడనే ಎಂಕ್ಲಾಡೆ ಪೆತ್ತ ಉಂಟ್ರೆ ಪಪ್ಪಣೆ ಪೆತ್ತ ಒಂದು ತೂತ ಒಕ್ಕೂಕುದು ಬಾತೇರಿ ಆಂದ ಫಂಕ್ಷನ್ಗೆ ಬಂದಿಜೆ ಬಾತೇರಿ ಅಂದಿಯ നല്ല അമ്പിയെ കുറിപ്പാട്ട് മറയി ഒഞ്ചു വളസു മിസ്സാണ്ടു Musa tiyan genpo mare. Era fukin ne. ಹಲೋ ನಾವು ಕೋಪರೇಟಿವ್ ಬ್ಯಾಂಕ್ನಿಂದ ಕಾಲ್ ಮಾಡೋದು. ಹೇಳಿ. ನಿಮ್ಮ ಲೋನ್ ಅಪ್ರೂವಲ್ ಆಗಿದೆ 1,00,000. ನಿಮ್ಮ ಅಕೌಂಟ್ಗೆ ಬಿದ್ದಿದೆ ಅಂತ ಚೆಕ್ ಮಾಡ್ತೀರಾ? ಸರಿ ನೋಡ್ತೇನೆ. ಇಲ್ಲ, 103 ರೂಪಾಯಿ ಉಂಟು ಅಕೌಂಟಲ್ಲಿ. 103 ರೂಪಾಯಿ ಅಕೌಂಟಲ್ಲಿ. ಹೌದಾ? ನಾನು ವಿಜಯ್ಯ. ಆ 33 ರೂಪಾಯಿನ ಏನ ಜಿಯೋ ಸಿಮ್ಗೆ ರೀಚಾರ್ಜ್ ಅನ್ಪಾ ಪ್ಲೀಸ್ ಯಾ. ಬೇಕನ್ಪಾ ದಾದ ಮರ ಗ್ಯಾಸ್ ದಾದಲ ಒಂಜಿ ಪ್ರಾಬ್ಲಮ್ ಬತ್ತನತ ಬಾರಿ ಬಂದಂಡ ಹಿಡ್ದದ ಒಂದು ಒರಿಕೆ ಕಣಕಾಲುಂಡ ಕಣಕ್ ನಾಲೆಜ್ ಮರೆ ಕಣಕ್ ಕಟ್ಟ ಬತ್ತೆ ಎಲ್ಲ ಬಿಡೇದಿ ಹಾಕಬಲ್ಲ ಕಣಕ್ಲ ಒಂದು ಹತ್ತಿಸಿ ಬಂಡದು ಗ್ಯಾಸ್ ಬರನೆ ಬಂದಿತ್ತು. ನಿಖಿಲ್ನ ಸಮಸ್ಯೆ ದಾದಂದ ಪಲ್ನಿ ಗುರುಜಿ ಈರೇನ ಸಮಸ್ಯೆಯನ್ನು ಬಗೆಹರಿಸವಳು ಬೇಗ ದಾದ ಆತನೊಂದು ಗೊತ್ತಿಜ್ಜಿ ಮುರಣಿ ಮೂಜಿ 4 ದಿನ ಹಿಡಿದು ಬುಕ್ಕ ಮೇ ದಾದ ಮಂತೊಂದಿರ್ಲಿಂದ ಏರೆಗಳ ಗೊತ್ತಾ ಒಂದಿಜ್ಜಿ. ಮುಲೊಂದು ಸಮಸ್ಯೆ ಉಂಡತ್ತ
ನಿಕ್ಲು ಇಲ್ಲಲಿತ್ತೆ ಕನಕ್ಕಡ ತಡಿಗೆ ಅನ್ಪಣೆ ಹಾ ಅಂದು ಅಂದು ಗುರುಜಿ ನೆಕ್ ಪರಿಹಾರ ಯಾನ್ ಪನ್ಪುಜಿ ಐಟಣೆ ಪನ್ಪಾವೆ ಮನಿ ಬೊಟ್ಟು ಎನ್ನ ದಂಡಿಗೆ ಗೊರು ಇಜ್ಜಿ ಯಾನ್ ಪನ್ಪುಜಿ ಹಣ್ಣು ಎಂಕಿ ಗ್ಯಾಸ್ ತಂಡೆ ಬೋಡು ಗ್ಯಾಸ್ ತಂಡೆ ಬೋಡು ಗ್ಯಾಸ್ ತಂಡೆ ಬೋಡು